ಹಲೋ ಗುಡ್ ಮಾರ್ನಿಂಗ್ ಎಂಚೊಲ್ಲರ್ ಪೂರ ಪೂರ ಸೌಖ್ಯತೆ ಇನಿ ಐತಾರ ಕಾಂಡೆ ಕಾಂಡೆನೆ ಯಾನ್ ಮೂಲು ಗಾರ್ಡನ್ದ ಬರಿಟುಲ್ಲೆ ಕಾಂಡೆ ಕಾಂಡೆನೆ ಪಜಿರು ತೊಲ್ಲೊಂದುಲ್ಲೆ ಪಂದ್ ಎನ್ನೊಂದುಲ್ಲರ ಪಜಿರು ತೊಲ್ಲೊಂದಿಜ್ಜಿ ಪಜಿರು ಮಸ್ತ್ ಆತುಂಡು ಗಾರ್ಡನ್ಡ್ ಆಂಡ ಯಾನ್ ಐಟ್ ಪೆಜ್ಜುನು ತಿಮರೆನ್ ದಾಯೆ ಪಂಡ ಇನಿ ತಿಮರೆದ ಚಟ್ನಿ ಮಲ್ತೊಂದುಲ್ಲೆ. ನೀರ್ ದೋಸೆಗ್ ಮಲ್ತೀತಿನ ಒಂತೆ ಬಂದ ಇತ್ತುಂಡು ಫ್ರಿಜ್ಡ್ ಅಂಚ ಅವೆನ್ ದೆತ್ತ್ ದೀತೆ ಒಂತೆ ಐಸ್ ಬುಡಡ್ ಪಂದ್ ಆತ್ನೆಟ ಮೂಲು ತಿಮರೆ ಪೆಜ್ಜಿಗ ಪಂದ್ ಪಿದಾಯಿ ತಿಮರೆ ಪೆಜ್ಜೆರೆ ಬೈದೆ. ಮೂಲು ಏಪಲ ಗಾರ್ಡನ್ ರಾಶಿ ರಾಶಿ ಪಜಿರ್ದ ನಡುಟೇ ತಿಮರೆ ಪೆಜ್ಜೊಡಾಪುಂಡು ಐಕ್ ಮೂಲೊಂತೆ ಇಂಚ ಪಾಟ್ ಡ್ ತಿಮರೆ ನಡ್ದಿತ್ತೆ ಐತ ಸುಮಾರ್ ಸಲ ದೆತ್ತೆ ಅಂಚ ಐಟ್ ಮಿತ್ತ್ ಬನ್ನ ತಕ್ಕ ಮಿತ್ತ್ ಬನ್ನ ತಕ್ಕ ಯಾನ್ ದೆತ್ತೊಂದೇ ಇಪ್ಪುವೆ ಅಂಚ ಒಂತೆ ಉಂಡು ಆಂಡ ಇಂದೆಟ್ ಪಾಟ್ ಡ್ ಇತ್ತಿನ ದೆಪ್ಪೆರೆ ಈಸಿ ಆಪುಂಡು ಈತ್ ತಿಮರೆ ದೆತ್ತ್ ಕಂತೆ ಉಂದು ದಾದ ಪಂಡ ನೀರ್ ದೋಸೆದ ಬಂದ ಬಾರಿ ಒಂತೆ ಉಂಡು ನೀರ್ ದೋಸೆ ಯಾವಂದ್ ಇನಿ ಐತಾರ ಒಂತೆ ಜಾಸ್ತಿಯೇ ಬೋಡು ಪೂರೆರೆಗ್ಲ ಬಂಜಿ ಗಟ್ಟಿಗ್ ಅಂಚ ಮೂಲು ರವ ಅಕ್ಕಿ ರವ ಉಂಡು ಐತ ಪುಂಡಿ ಮನ್ಪುಗ ಪಂದ್ ಅವೆನ್ ಬೊದುಲೆರೆ ಪಾಡೊಡು ಒಂತೆ ಪೊರ್ತು ಅಂಚ ಅವೆನ್ ಬೊದುಲೆರೆ ರಡ್ಡ್ ಸರ್ತಿ ದೆಕ್ಕುದು ಬೊದುಲೆರೆ ಪಾಡ್ಗ ಪಂದ್ ಮೂಲು ಬೊದುಲೆರೆ ಪಾಡೊಂದುಲ್ಲೆ. ಇನ್ಸ್ಟೆಂಟ್ ಬ್ರೇಕ್ಫಾಸ್ಟ್ ಇಂದು ದಾಲ ಪ್ಲಾನ್ ಇಜ್ಜಿಂಡಲ ಒಂಜಿ ಅಕ್ಕಿ ರವೆ ಇತ್ತಿನ ರಪಕ್ಕ ಒಂಜಿ ದಾಲ ಮಲ್ಪೊಲಿ ಇಂದೆಟ್ ಯಾನ್ ಪುಂಡಿ ಮಲ್ತೊಂದುಲ್ಲೆ. ಅಕ್ಕಿ ರವಟ್ ಪುಂಡಿ ಮಾತ್ರ ಅತ್ತ್ ಪುಟ್ಟುಲ ಮನ್ಪೆರೆ ಆಪುಂಡು ಆಂಡ ಪುಟ್ಟುದ ಬಾಜನ ಇಜ್ಜಿ ಯಾನ್ ನಮ್ಮ ಇಡ್ಲಿದ ಬಾಜನಡೆ ಇಡ್ಲಿದ ಗಿಂಡಲ್ಡೆ ಪಾರ್ದ್ ಪುಂಡಿ ಪುಟ್ಟು ಮನ್ಪುನು. ತಿಮರೆಲ ಅಂಚನೆ ಕ್ಲೀನ್ ಮಂತ್ ದೀವೊಂದುಲ್ಲೆ ಯಾನ್ ಕ್ಲೀನ್ ಮಂತೊಂದು ಇಪ್ಪುನಗ ಎನ್ನ ಯಜಮಾನ್ರು ಕಿಚನ್ ದಲ್ಪ ಬ ಎಂಟ್ರಿ ಕೊರಿಯೆರ್ ಕಿಚನ್ಗ್. ಇನಿ ಸಂಡೆ ಆಂಡಲ ಮಾತೆರ್ಲ ಬೇಗ ಲಕೊಂದ ಪೂರ ಒಟ್ಟಿಗೆ ಲಕೊಂದ ಇಜ್ಜಿಂಡ ಮಾತೆರ್ಲ ಒಟ್ಟಿಗೆ ಲಕ್ಕುಜೆರ್ ಬೊಕ ಈತ್ ಬೇಗಲ ಲಕ್ಕುಜೆರ್. ಯಾನ್ ನಿಕ್ಕ್ ಹೆಲ್ಪ್ ಮಲ್ಪುವೆ ಪುಂಡಿ ಯಾನ್ ಮಲ್ಪುವೆ ಚಟ್ನಿ ಈ ಮಲ್ಪುಂದು ಪನೊಂದುಲ್ಲೆರ್ ಬೇಗ ಆವಡ್ಂದ್. ಅಂಚ ಅರೆಗ್ ಬೋಡಾಯಿನ ಪೂರ ದೆತ್ತುದು ಕೊರಿಯೆ ಮೂಲು ದಾಲ ಎಚ್ಚ ಬೊಡ್ಚಿ ಐಕ್ ಸಾಸಿವೆಲ ಉಪ್ಪುಲ ಮಾತ್ರ. ಅಂಚ ಮೂಲು ಗ್ಯಾಸ್ ಡ್ ಬನಲೆ ದೀತೆರ್ ಐಕ್ ಒಂತೆ ಎಣ್ಣೆ ಪಾಡ್ದೆರ್. ಇತ್ತೆ ಎಣ್ಣೆ ಬೆಚ್ಚ ಆಯಿನೆ ಐಕ್ ಒಂಚೂರು ಸಾಸಿವೆ ಪಾಡೊಂಡಾಂಡ್. ಇತ್ತೆ ನಮ ಎಣ್ಣೆ ಪಾಡ್ದು ನೆಕ್ಕೊಂತೆ ಸಾಸಿವೆ ಪಾಡ್ಲೆ. ನಮ ಎಣ್ಣೆ ಪಾಡ್ದು ಅಪ್ಪು ಸಾಸಿವೆ ಪಾಡ್ಲೆ. ಇತ್ತೆ ಮೂರು ದೆನ್ನೊಂಜಿ ಮೂಜಿ ಸರ್ತಿ ದೆಕ್ಕ್ ದೀದ್ ಅರಿನ್ ಪಾಡ್ಲೆ. ಐನ್ ಬೊಕ್ಕ ಸೋಕು ಪುಂಡಿ ಆಪುಲೆಕ ಮಾಜಾವೊಡು ಎಡ್ಡೆ. ಇತ್ತೆ ಎಣ್ಣೆಡ್ ಸಾಸಿವೆ ಪುಡಾಯಿನೆ ಐಕ್ ಮೂಲು ಬೊದುಲೆರೆ ಪಾಡ್ದಿತ್ತಿನ ಅಕ್ಕಿ ರವನ್ ಪಾಡ್ನಾಂಡ್ ಏತ್ ಪಾತ್ರೆಡ್ ಅಕ್ಕಿ ರವ ಇತ್ತುಡ್ ಆತೆ ನೀರ್ ಪಾಡೊಂಡಾಂಡ್. ನೀರ್ ಜಾಸ್ತಿ ಪಾಡ್ಂಡ ಮಾಜರೆ ಜಾಸ್ತಿ ಪೊರ್ತು ಬೋಡಾಪುಂಡು ಅಂಚ ಕಮ್ಮಿಲ ಪಾಡ್ಂಡ ಕಮ್ಮಿ ಪಾಡ್ಂಡ ಬೇಗ ಮಾಜುಂಡು ಆತೆ ಜಾಸ್ತಿ ಪಾಡ್ಂಡ ಲೇಟ್ ಆಪುಂಡು. ಮೂಲು ಇತ್ತೆ ಏತ್ ಅಕ್ಕಿ ಇತ್ತುಂಡು ಆತೆ ನೀರ್ ಪಾಡೊಂದುಂಡು ನನ ಒಂಚೂರು ಉಪ್ಪು ಪಾಡೊಂಡಾಂಡ್. ಏಕಡ್ ಮಿಡ್ಲೆಡ್ ತೆಲ್ತಿನಿ ದಾಯೆ ಪಂಡ ಆರ್ ಎಣ್ಣೆ ಪಾಡಿಯಂದ್ ಪಂಡೆರ್ ಸಾಸಿವೆ ನಿಕುಲು ಪಾಡ್ಲೆ ಅಂದ್ ಪಂಡೆರ್ ಐಕ್ ಎಂಕ್ ತೆಲಿಕೆ ಬತ್ತುಡ್ ಎಣ್ಣೆನ್ ಆರ್ ಪಾಡ್ದೆರ್ ಸಾಸಿವೆ ನಿಕುಲು ಪಾಡೊಡು ಇಂದೆಂಚ ಅಂದ್ ಆರ್ ಶೋಕ್ ಎಕ್ಸ್ಪ್ಲೇನ್ ಮಲ್ಪುವೆರ್ ಇಂದು ಮುರಾನಿ ದೆಟ್ ಪೂರ ಕಮೆಂಟ್ ಮಂದಾರ್ ಇನಿ ಆರ್ನ ಎಕ್ಸ್ಪ್ಲೇನ್ ಕೇನ್ನಗ ಎಂಕೆ ತೆಲಿಕೆ ಬತ್ತುಂಡು ಐಕೆ ಯಾನ್ ಪನೊಂದುಲ್ಲೆ. ಇತ್ತೆ ನಮಕ್ ಪುಂಡಿ ಮಲ್ಪುಲೆಕ ಅದ ಆಂಡ್ ನನ ನೆನ್ನೆ ಎಡ್ಡೆ ಮಾಜಿದ್ದುಲೆ ನನದೆನ್ನೆ ಪುಂಡಿದ ಲೆಕ್ಕ ಮಲ್ತುದು. ನನ ಇಂದು ಚೌಲಿ ಆವೊಡು ಬೆಚ್ಚ ಬೆಚ್ಚನೆ ಪುಂಡಿ ಮಲ್ಪುರಂತೆ ಬಂಗ ಆಪುಂಡು ಬೆಚ್ಚ ಬೆಚ್ಚನೆ ಮಲ್ಪೊಲಿ ಒಂಚೂರು ನೀರು ತಾಗ ತಾಗದು ಇಜ್ಜಿನೊಂತೆ ಚೌಲಿ ಆಯೆರೆ ಬುಡೊಡು ಐಡ್ದೊಕ ಪುಂಡಿ ಮಂತ್ ಬೆಯ್ಯರ್ ದಿಂಡಾಂಡ್. ಆಯ್ಸ ಪುಂಡಿ ಮಲ್ಪುನ ಪೊರ್ಲೆ ಎಡ್ಡೆ ಗೊತ್ತುಂಡು ಪುಂಡಿ ಮಲ್ತದು ಪುಂಡಿ ಬೇಯ್ಪದ ಎಡ್ಡೆ ಗೊತ್ತುಂಡು ಐಸ್ ಐಸ್ ಅಲ್ಲೇ ಶೇಪ್ ತುಲಯ ಯಾರ್ ಮಲ್ತಿನ ಪುಂಡಿ ಸಾಯ್ತುಂಡು ವಾರೇ ವಾ. ನಾನು ಕಾಲು ಗಂಟೆ ಬೇಯ್ತು ಪಂಡ ನಾನು ಪುಂಡಿಲ ತಿಮರೆ ಚಟ್ನಿಲ ಇರಗಿನ ಮಾತ ಏರ್ ಮಾಡಿ ಕೊಡ್ತೀನಿ. ಇದರ ಕುಕ್ಕಿಂಗ್ ಪೂರ ಎಂಚ ಕಲ್ತಿದ್ದೀನಿ. ಯಾನಕ್ಲೆ ಪೂರ ಗೊತ್ತುಂಡು ತೇಯ್ಸ್ಯಾಡು ಬೊಕ್ಕ ನಾವು ಬರ್ಪುಜ ನಾವು ಇಲ್ಲ. ಪುಂಡಿ ಆಂಡ್, ನಾನೊಂದು ಕಾಲ್ ಗಂಟೆ ಬೇಯೋಡಿಗೆ. ಏಪಲ ಇಂಚೆನೆ ಸಂಡೆ ಇಂಚೆನೆ ಮಲ್ತೇಡೆ ತೆಡ್ಡೆತ್ತಂಡು. ಏಪಲ ಬರ್ಪುಜೆ ಇನಿ ದಾದನ ಬೈದೆರೋಜಿ ಹೆಲ್ಪ್ಗು. ಇನಿ ಸೂರ್ಯನಾರಾಯಣ ಸೂರ್ಯನಾರಾಯಣ ಸರ್ ವಾಮೆಟೆ ಬೈದೇರ. ಅಂಚ ಅಂಚ ಈ ಸರ್ ಇನಿ ಕಿಚನ್ಗೆ ಕಾಂಡೆನೆ ಎಂಟ್ರಿ ಕೊಡ್ತೇರು. ಇತ್ತೆ ನಮ್ಮ ಪುಂಡಿ ದಿಯೋಡು ತುಲೆ. ಪ್ರತಿ ಏಪ ಸಂಡೆಲ್ ಇಂಚೆನೆ ಆವಡು. ಪುಂಡಿಲ ತಿಮರದ ಚಟ್ನಿಲ ಎನ್ನ ಫೇವರೇಟ್ ಇನಿ. ಬಾರಿ ಸೊ ಕೈ ಕ್ಯಾನೆ ಇನಿ ವೈದಿನ ಸೂಪರ್ ಆಪುಂಡು. ಅರೆಗ್ ನಟ್ಟು ಕೊಂಬು ವೈದುಂಡಟೆ ಮಾತೆರ್ಲ ಪುಗಾರ್ ಬೇರೆ ಮಾತೆರ್ಲ ಎಡ್ಡೆ ಆಪುಂಡು ಪಂತೇರಿಂದ ಅರ್ನ ವ್ಲಾಗ್ ಮುರ ಎಡ್ಡೆ ಆಯ್ತು ಪಂದ್ ಪೂರ ಕಮೆಂಟ್ಸ್ ಪೂರ ತೂತೇರು. ಅಂಚ ರಡ್ಡು ಕೊಂಬು ಬೈದಿನ ಮೂಲು ತುಗೆ ಓ ಬೈದಿಂಡು. ತಿಮರೆದ ಚಟ್ನಿ ಮಲ್ಪುನಾಗ ಐತ ತಪ್ಪುನು ಮಾತ್ರ ಅತ್ತು, ಐತ ದಂಟು ಬೇರು ಬೊಕ ಇಂಚೊಂಜಿ ನೆಟ ಒಂಜಿ ಕಂಡೆದೆಲ್ಲ ಕೊಪ್ಪುಂಡು. ಅವೆನ್ ಪೂರ ಸೋಕ್ ಮಂತ್ ದೆಕ್ಕದು ಪೂರ ಪಾಡುನೆ. ಚಟ್ನಿಗೆ ದಾಲ ದಕ್ಕೆರೆ ಇಜ್ಜಿ. ತಿಮರೆಡ್ ಖಾಲಿ ತಪ್ಪೆ ಮಲ್ಪೊಡೊಂದು ಇಜ್ಜಿ. ಇಂಚ ಇಡೀ ಬೂರುನೆ ಇಂಚೆನೆ ಮನ್ಪೊಲಿ. ಬೊಕ್ಕ ಜೋಕ್ಲೆ ಪೂರ ಬಾರಿ ಎಡ್ಡೆ, ಬುದ್ಧಿ ಶಕ್ತಿಗೆ ಕಲ್ಪುಣ ಜೋಕ್ಲೆ ಪೂರ. ಇತ್ತೆ ತಿಮರೆದ ಚಟ್ನಿಗ್ ತಿಮರೆ ಏತ್ ಪಾಡ್ಂಡ ಆತ್ ಶೋಕ್ ಆಪುಂಡು. ಮೂಲು ತಿಮರೆ ಮಸ್ತ್ ತಂದೆ. ನಾನ ಒಂತೆ ತಾರೆ ಒಂಜಿ ಅರ್ಧ ಗಡಿತಲ, ಒಂಜಿ ಅರ್ಧ ಗಡಿತಲ ಅರ್ಧ ತಾರಾಯಿನ್ ಮಾತ್ರ ಪೆರೆಯೊಂದೆ. ಮೂಲು ತಿಮರೆ ಜಾಸ್ತಿ, ತಾರಾಯಿ ಒಂತೆ. ಅಂಚನೆ ಒಂಜಿ ತುಂಡು ಶುಂಠಿ, ಒಂಜಿ ಮೂಜಿ ಕಾಯಿ ಮುಂಚಿ. ಈ ಮುಂಚಿ ಆತ್ ಖಾರ ಇಜ್ಜಿ, ಅಂಚ ಮೂಜಿ ಪಾಡೊಂದೆ. ಒಂಜಿ ಎಲ್ಯ ಒಂಚೂರು ಇತ್ತೆ ಚೂರೇ ಚೂರು ಪುಳಿ, ಒಂಚೂರು ಉಪ್ಪು. ಇಂದು ನಮ್ಮ ಗಾರ್ಡನ್ ಡೇ ಅದು ಚಟ್ಟಿಡ್ ನರ್ತಿನರ್ದಾತ್ರ ಹಾತೊಂಜಿ ಕ್ಲೀನ್ ಮಲ್ಪೊಡು ಪಂದಿಜ್ಜಿ. ಒಂಚೂರು ಉಗುರು ಬೆಚ್ಚ ನೀರುಡು ಕ್ಲೀನ್ ಮಲ್ತೊಂದೆ. ಬೊಕ ಉಂದು ಬೆಚ್ಚಾದ್ ಚೌಲಿ ಆತಿನ ನೀರು, ಚೌಲಿ ನೀರು ಪಾಡೊನೊಡ್ಚಿ. ಬೆಚ್ಚಾದ್ ಚೌಲಿ ಆತಿನ ಪಾಡೊನ. ಇದು ಪುಂಡಿಗಾಯನಡ್ದ ಹತ್ರ ನೀರು ಮಲ್ತದೆ, ನೀರು ಕೂಟುವೇನು. ಗಟ್ಟಿ ಚಟ್ನಿ ಅಂಡ ಕಡೆನಾಗನೆ ಚೂರು ನೀರು ಪಾರ್ದು ಕಡೆಯೋಡು. ಪುಂಡಿ ಮುಡ್ತಾರೆ ನೀರು ಚಟ್ನಿ ಬೋಡ ಹಾಕುದು. ಕಾಂಡೆದ ಹೆಲ್ದಿ ಬ್ರೇಕ್ಫಾಸ್ಟ್. ಕಾಂಡೆ ಏಪಲ ಇಂಚೆನೆ ಗ್ರೀನ್ ಪಂಡ ದಾದಾಂಡ್ಲ ಸೊಪ್ಪು, ದಾದಾಂಡ್ಲ ಫ್ರೂಟ್ಸ್, ಅತ್ತಂಡ ದಾದಾಂಡ್ಲ ತರಕಾರಿ, ರಾ ವೆಜಿಟೇಬಲ್ಸ್ ಐಡ್ದು ದಿನ ಶುರು ಮಲ್ಪೊಡಿಗೆ ಬಾರಿ ಎಡ್ಡೆಗೆ. ಇತ್ತೆ ಎಂದುಲ ಅಂಚೆನೆ ತಿಮರೆ ನಮಕ್ ಬೇಯ್ಪಾಯರ ಪ್ರದಾಲಜ್ಜಿ ಪಜ್ಜಿ ಅತ್ತಂಡ ಪಾಲಕ್ದ ಜ್ಯೂಸು, ದಾದಾಂಡಲ ಪಚ್ಚೆದ ಹೂವಾಂಡ್ಲ ಸೊಪ್ಪು, ಮೆಂತೆ ಸೊಪ್ಪುದ ಪರೋಟನ, ಮೆಂತೆ ಸೊಪ್ಪುದನ ದಾದಾಂಡಲ ಇಂಚ ಗ್ರೀನ್ ಹಿಡ್ದು ಸ್ಟಾರ್ಟ್ ಮಾಡ್ತಂಡ ಬಾರಿ ಎಡ್ಡೆಗೆ. ಮೂಲು ಮರಿಯಲಡ್ ನಮಕ್ ಲೈನ್ ಫಾಲ್ಟ್ ಏಪತ್ತುಂಡಲ ಕರೆಂಟ್ ಪೋಪುಂಡು. ಕರೆಂಟ್ ಉಪ್ಪುಜಿ, ಧೈರ್ಯ ಉಪ್ಪುಜಿ ಕರೆಂಟ್ದ. ಅಂಚ ಪೇರುನು ಫ್ರೀಸರ್ ದೀಪುನು, ಅವು ಅಲಕ್ಕ ಫ್ರೀಸ್ ಆತುಂಡು. ಚಾಮನ್ ಪೆರೆ ಪೇರು ಕಾಪೊಡು ಆಪುಂಡು. ಒಂಚೂರು ನೀರು ಮೈಪೊಡು ಇಂದೆಕ್. ಫುಡ್ ಬೇಯ್ತು, ಪುಂಡಿ ರೆಡಿ ಅಲೆ. ಪುಂಡಿಲ ತಿಮರದ ಚಟ್ನಿಲ ಆಂಡ್ ದಾದ ಮಲ್ಪರೆ ಚಾ ಆಯ್ಜನ ಪುಂಡಿಲ ಚಟ್ನಿಲ ಬತ್ತೊಂದು ದಾದ ಮಲ್ಪರೆ ಚಾ ನಮ್ಮ ಆವಡಾತೆ. ನಮ್ಮ ರೆಡಿ ಪುಂಡಿ. ನಮ್ಮ ಚಾ. ಭಾರಿ ಸೋಕುದ ಚಟ್ನಿಲ ಇತ್ತೆಂಜಿ. ಚಟ್ನಿಯನ್ನ. ಪುಂಡಿ ಅನ್ನತ. ಚಟ್ನಿ ಅನ್ನತ ಪುಂಡಿ ಒಂಜಿ ಮಲ್ತಿನ ಆಂಡ ಚಟ್ನಿಲ ಚಾಲ ಇಜ್ಜಿನ ಪುಂಡಿ ಮಲ್ತು ದಾದ ಮಲ್ಪರೆ. ಪುಂಡಿ ಕಾಲಿಲ್ಲ ತಿನ್ನೋಲಿ ಅದು. ಎಂಚ? ಖಾಲಿ ತಿನ್ಯರ ಆಪುಜಿ. ತಾರಾಯಿ ಪಾಡ್ದನ ಬೊಕ್ಕನಿಗ್ಲೆ ಖಾಲಿ ತಿಂತೊಲಿ ತಾರಾಯಿ. ಚಟ್ನಿ ಬೋಡೆ ಚಾ ಬೋಡೆ. ಓ ಚಟ್ನಿ ಬೋಡ್ದಿಜ್ಜಿ ನೆಕ್ ಭಾರಿ ಸೋಕು ತಿನ್ನೋಲಿ. ಚಟ್ನಿ ಬೋಡೆ. ಇಜ್ಜೇನೆ ತಿನ್ನೋಲಿ. ಇಜ್ಜಿ ಚಟ್ನಿ ಬೋಡೆ. ಓ, ಚಟ್ನಿ ಇಜ್ಜಿನ ಪುಂಡಿ ವೇಸ್ಟ್. ಇಂಚ ಇನಿ ಕಾಂಡೆನೆ ಆರೊಂಜಿ ಕಿಚನ್ಗೆ ಎಂಟ್ರಿ ಕೊರ್ನೆರ್ದು ಆರೊಂಜಿ ಹೆಲ್ಪ್ ಮಲ್ಪ್ನೆ ಮಲ್ತಿನೆರ್ದು ಕಾಂಡೆನೆ ಬಾರಿ ಜಾಲಿ ಜಾಲಿಡ್ ಬ್ರೇಕ್ಫಾಸ್ಟ್ ಒಂಜಿ ಈಸಿ it ready and. ಪುಂಡಿ ತಿಮರ ಚಟ್ನಿ ಚಾ ರೆಡಿ ಆಂಡ್. ಬಲೆ ಚಾ ಬರ್ಕ. ಪೂರ ಆಂಡ್, ಪುಂಡಿ ಆಂಡ್, ಚಟ್ನಿ ಆಂಡ್, ಚಾ ಆಂಡ್, ಬಲೆ ಚಾ ಪರ್ಕ. ಕಾಸಿಜ್ಜಿನ ಸಾಲ ಬರ್ಕ. ಸಾಲ ಕೊರ್ಜೆರಡ ತೆಲಿ ಪರ್ಕ ಇಂಚನತೆ ಕಾಮಿಡಿ ಪೊಕ್ಕಡೆ ಕುಸಾಲ್ಗ್. ಏ ದಾದಾ ಅಲ್ಪುನಿಯೇ? ಹಾ. ಪಜೀರು ಕೂಡ ಮಸ್ತ್ ಬೈದು ಬಣ್ಣ ವರ್ಷ ಶುರು ಪಜೀರೇ ಬರ್ಪುಂಡು. ಇಂಬೆರೆಗ್ ಪೊಕ್ಕಡೆ ಪುಂಡಿ ಕೊರ್ನಿ, ಖಾಲಿ ಚಾ ಕೊರ್ತೋಡು. ಪುಂಡಿ ತಿಂದಿನ ತಾಕತ್ತಿನ ಪೂರ ಮದ್ರೆಂಗಿ ಗಿಡ ತೋಚ್ಪೈರ್ ಪೂರಾ ಮದ್ರೆಂಗಿದ ಪೂರ ಕಡ್ತದೆ ರ್ಷ ದಾದ ಮಲ್ಪುನು. ಏ ತುಂಡು ಮದ್ರೆಂಗಿದ ಧರ್ಮಗ್ ಕಟ್ ಮಾಡ್ತೇರು. ಯಾನ್ ಆನಿವರ ಯಾನ್ ಆನಿವರ ಬಸಳೆ ನಡ್ತಿತ್ತೆ ನಡ್ಪನಾಗ ನಿಕ್ಲೆಗ್ ತೋಚ್ಪಾದೆ. ಇತ್ತೆ ತೂಲೆ ಏತು ಶೋಕ ಆತುನು. ಇಂದಕ್ಕೆ ದಾಲ ಗೊಬ್ಬರ ಪಾಡು ಜಾನ್ ದಾದ ಪಾಡುನು ಪಂಡ ಕಿಚನ್ ವೇಸ್ಟ್. ಮುಲು ಕಿಚನ್ ವೇಸ್ಟ್ನು ಕಿಚನ್ ವೇಸ್ಟ್ ಪೂರಿಂಚ ಡಬ್ಬಾಗ ಪಾರ್ದು ಐಕ್ ನೀರು ಫುಲ್ ಮಲ್ತು ದೀಪೆ. ಅವೆತ್ತನೆ ನೀರನ್ನು ನೆಕ್ ಚೂರು ಚೂರು ಮೈತೊಂದಿಪ್ಪೆ. ಬೇತೆ ದಾಲ ಪಾಡು ಜನ್. ಇಂದು ಇನಿ ಒಂಚೂರು ಪಿಜಿನ್ ಇತ್ತುಂಡು, ಐಕ್ ಒಂಚೂರು ಮರ್ದು ಪಾರ್ದೆ, ಡಿಡಿಟಿ ಪಾರ್ದೆ. ಇರ ಪೂರ ಎಂಚ ಬೈದುಂಟುಲೆ, ಪೂರ ತೆಗಲೊಂದುಂಟು. ನಮ್ಮ ಗಾರ್ಡನ್ಡ್ ಮಸ್ತ್ ವೀಡ್ಸ್ ಆಪಿನಿ. ಇಡೀ ಏತ್ ದೆತ್ತುಂಡಲ ರಡ್ಡು ವಾರ ಕೊರ ದೆತ್ತುಂಡಲ ವೀಡ್ಸ್ ಆವೊಂದೆಪ್ಪುಂಡು. ಇನ್ನೊಂಜಿ ನಮ್ಮ ದೇವೆರೆಗ್ ದೀಯರೆ ಕನೆದಿನ ಪೂನು ದಕ್ದಿನ ಅಲ್ಪ ಒಂಜಿ ಗಿಡ ಆದಿತ್ತು, ನಾವೇನು ಕಂತದಿ ಅನ್ನ ನಡ್ತೀನಿ. ಆಯುಷು ತುಳಸಿ ಕಟ್ಟೆ ಕ್ಲೀನ್ ಮಲ್ತೆ. ಆಯುಷನ ಪುಂಡಿ ಸಾರ್ಥಕ ಆಂಡ್. ತುಳಸಿ ಕಟ್ಟೆ ಕ್ಲೀನ್ ಮಲ್ತದು. ಆರು ಪುಂಡಿನ ವೇಸ್ಟ್ ಮಲ್ತೇರು, ಮದ್ರೆಂಗಿ ಗಿಡ ಕಟ್ತದೆ. ವೀಡ್ಸ್ ಆತಂದು ಕದಿಕೆ ನನ್ಪೇರು, ಕದಿಕೆ ಗರಿಕೆ ಹುಲ್ಲು. ಅವು ಗಣಪತಿಗೆ ಇಷ್ಟ ಆಯ್ನ ಎಂಕುಲು ದಿನೋಲ ದೀಪ ಗಣಪತಿಗೆ. ಬೊಕ ಇಂದು ಗ್ರಾಣಪುರ ಬನ್ನಾಗ ಇಂದು ಬೋಡೇ ಬೋಡು ಕದಿಕೆ. ಬೊಕ ಇಂದು ತುಂಬೆ ಗಿಡ, ನಮ್ಮ ದಸರಾಗ್ ಎಂಚಿನ ಕೊಪ್ಪರಿಗೆ ದೀಪನ್ ಪನ್ಪೆರು ದಸರಾಗ್ ಮಾರ್ನೆಮಿಗ್. ಅಪಗ ಅಂದೆತ್ತ ಪೂ ಬೋಡಾಪುನಿಗೆ ತುಂಬೆ ಪೂ. ಇಂದೆತ್ತ ರಸಲ ಜೋಕ್ಲೆ ಕೊರ್ಪೆರು ಚಿನ್ನೆದ ಮಾತ್ರೆ. ಕರಿ ಬೇಸೊಪ್ಪು ಬೇಸೊಪ್ಪು ಎನ್ನ ಬೇಸೊಪ್ಪುದ ಗಿಡ ಎಂಚ ಆತುಂತುಲೆ. ಲಾಸ್ಟ್ ಟೈಮ್ ಎಂಚ ಇತ್ತುಂಡು, ಇತ್ತ ತುಲೆ ಎಂಚ ಆತುಂಡು ಅಂದು. ಇಂದೆಕ್ಲ ಸೇಮ್ ಕಿಚನ್ ವೇಸ್ಟ್ ಪೂರಕಂತ ಪಾಡುನಿ ಯಾನ್. ಪಂಡ ನಮ್ಮ ಗಾರ್ಡನ್ ಫುಲ್ ತುಳಸಿ ಗಿಡ ಆಪುನು. ಯಾನ್ ತುಳಸಿ ಗಿಡ ದೆತ್ತದ ದಕ್ಕೆರೆ ಬಲ್ಲಿ ಪಂದು ಪೂರಾ ನೆಟೆ ನಡ್ಪುನು. ಇತ್ತೆ ಏರ್ಲ ಜೋಕ್ಲೆಗ್ ರಸ ಕೊರ್ರೆ ಬೋಡಾಂಡ ಅತ್ತುಂಡ ದೇವೆರೆಗ್ ಪೂಜೆಗ್ ದಾಲ ಬೋಡಾಂಡ ಮುಲ್ಪರ್ದೇ ಬತ್ತು ಪೂರ ತುಳಸಿ ಕೊನೊಪೆರ್. ಆತುಂಡು ನಮ್ಮ ಕಂಪೌಂಡ್ ಸುತ್ತ ತುಳಸಿ ತುಳಸಿ ಗಿಡ. ನನಲ ಒಂಚೂರು ಬರ್ಸ ಬರೋಡು ಫುಲ್ ತುಳಸಿ ಗಿಡನೇ ಫುಲ್ ಆಪುಂಡು ನೆಟೆ. ಎಂಕ್ಲೆ ಫುಲ್ ತುಳಸಿದ ಗಾಳಿ. ಅಸ್ತಮ ಇತ್ತಿನಕ್ಲೆ ಪೂರ ತುಳಸಿದ ಗಾಳಿ ಮಸ್ತ್ ಎಡ್ಡೆಗೆ. ಅಂಚ ತುಳಸಿನ ಬೊಕ ಪೊತ್ತ ಏರ್ಲ ಬಲ್ಲಿ ದಕ್ಕೆರ್ಲ ಬಲ್ಲಿ ಪನ್ಪೆರ್. ತತ್ತುದು ನುಂಗುದು ಕಜವುಗು ಬೂರ್ಂಡಲ ತೂದು ದೆಪ್ಪೊಡು. ಬಲೆ ಒಂಚೂರು ಪಿರವ್ ಸೈಡ್ಗ್ಲ ಪೋಕ. ಪಿರವ್ ಸೈಡ್ ದಾದ ಮಾತ ಉಂಡು ತೂಕ. ಪಂಡೆ ತೆಂಕ್ಲೆ ಒಂಜೊಂಜೆ ಬಾರದ ಇರ ತಿಕ್ಕುನು ಪಂದ್ ಮುಲ್ತುಲಿ ಇನಿ ಒಂಜಿ ಆತುಂಡು. ಇಂದು ಈ ತೆಲ್ಯ ಇರೆ ಒಯ್ಕ್ಲ ಆಪುಜಿ ತೂಲೆ. ದಾದನ ಬಾರೆ ಪೂರ ಆಟೋಮೆಟಿಕ್ ಅದು ಪೂರ ಸೈತುದಿಂಚ ಬೂರುಂಡು. ದಾಯ್ಡ್ ಬಂದು ಗೊತ್ತಾಪುಜಿ. ಬೊಕ ಮೂಲೊಂಜಿ ತಾರೆ ಉಂಡು. ಇಂದುಲ ಅಂಚನೆ ಆಟೋಮೆಟಿಕ್ ಕಟ್ಟ ಒಂದುಂಡು. ಬೊಕ ಮೂಲೊಂಜಿ ಕಂಗ್ ಅಡಿಕೆ ಅಡಿಕೆ ಗಿಡ ಕಂಗ್ ದೈ ಉಂಡು. ಕಂಗ್ ದೈ ನಡೋಡಿಗೆ ಮಸ್ತ್ ಕೂಲುಗೆ. ಅಂಚ ಮೂಜಿ ಗಿಡ ಇತ್ತುಂಡ ಇಟ್ಟು ಒಂಜಿ ಉಂಡು. ಅವುಲ ಎಂಕಲ್ನ ಗಣಹೋಮದ ಬಜ್ಜೆಡ್ ಆತಿನ ಗಿಡ ಅವು. ಅಂಚೆನೆ ಮೂಲು ಟೊಮೆಟೊ ಗಿಡ ಮುಂಚಿದ ಗಿಡ ದೈ ಪೂರ ಉಂಡು. ಮುಂಚಿದ ಗಿಡ ಪೂರ ಟೊಮೆಟೊದ ಪೂ ಬುಡ್ತುಂಡು. ಟೊಮೆಟೊ ಆನಗ ತೋಚ್ಪಾಗ ಮೂಲೊಂತೆ ಚಟ್ಟಿಡ್ ಮುಂಚಿದ ಗಿಡ ಪಾಡ್ದೆ. ಬೊಕ ಎನ್ನ ಗಾರ್ಡನ್ ಆಲ್ಮೋಸ್ಟ್ ಅದು ಉಪ್ಪುನು ಪಿಂಕ್ ಕಲರ್ ರೋಸ್ದ. ಈ ಕಲರ್ ಪಿಂಕ್ ಕಲರ್ ರೋಸ್ದ ಉಪ್ಪುನು ಪೂರ. ಬಾಕಿದ ಪೂರ ಕೆಂಪು ಕಲರ್ದ ಪೂರ ಹೆಚ್ಚ ದಕ್ಕದೆ. ಒಂಜಿ ರಡ್ಡ್ ಮಾತ್ರ ನಡ್ತೆ. ಫುಲ್ ಗುಲಾಬಿದನೇ ನಡ್ತೆ. ಪಿಂಕ್ ಗುಲಾಬಿದ. ಎಂಕಿ ಲೈಟ್ ಪಿಂಕ್ ಮಸ್ತ್ ಇಷ್ಟ. ಅಂಚ ಈ ಪಿಂಕ್ದ ಈ ಕಲರ್ದ ಗುಲಾಬಿ ಗಿಡ ಓವೇನ್ಲ ಗೆಲ್ಲು ಕಟ್ತೀನಿ ಅಂದ್ ಅಕ್ಕುಜಿ ಅಂಚನೆ ನಡ್ಪೆ. ಲೈಟ್ ಪಿಂಕ್ ಪಿಂಕ್ ಎನ್ನ ಫೇವ್ರೆಟ್ ಕಲರ್. ಇಂಚ ಲೈಟ್ ಪಿಂಕ್ ಬೇಬಿ ಪಿಂಕ್ ಪನ್ಪೆರ್ ಅವು. ಬೊಕ ಇಂದೆಕ್ ಪಚ್ಚೆ ಕುರಾಲ್ ಪನ್ಪೆರ್. ತುಳಸಿದ ಲಕ್ಕನೆ ಪೂ ಬಾರಿ ಪರಿಮಳ ಪಚ್ಚೆ ಕುರಾಲ್ ಅವುಲುಂಡು ಫುಲ್. ಅವೆನ್ಲ ಅಂಚನೆ ಮಸ್ತ್ ಆನಗ ದೆತ್ತುದು ಕಾಂಪೌಂಡ್ ಈ ಮೆಟ್ ನಡ್ದು ಬುಡ್ಪೆನ್. ಬೊಕ ನಮಕ್ ಅಮೃತ ಬಳ್ಳಿ ಏತ್ಲಾ ಉಂಡು. ಏತ್ ಕಡ್ತ್ ದಕ್ಕಿನ ಆತ್ಲ ಅಮೃತ ಬಳ್ಳಿ ಆಪುಂಡು ನಮಕ್. ಅಮೃತ ಬಳ್ಳಿ ಏತ್ಲಾ ಉಂಡು. ನನ ಬರ್ಸ ಸುರಾಯಿ ಬೊಕ ಮರಿಯಲಡ್ ಮಸ್ತ್ ಆಪುಂಡು. ಇಡೀ ಊರು ಪೋಪುಂಡು. ನೆಟ್ಟೊಂತೆ ಎಡ್ಡೆ ಮುಂಚಿದಲ ಉಂಡು. ಅಮೃತ ಬಳ್ಳಿಲ ಮಿಕ್ಸ್ ಆತುಂಡು ಐಟ್. ಸುತ್ತೊಂದು ಬರ್ಪುಂಡು ಇಂಚ. ಯಜಮಾನ್ರೆಗ್ ಕಾಂಡೆ ಪುಂಡಿ ತಿಂತಿನ ಕರಂಡು ತೋಜೊಡು ಪೂರ ಗಾರ್ಡನ್ ಕ್ಲೀನ್ ಮಂತುದು ಕೂಡ ಸುತ್ತಮುತ್ತ ಪೂರ ಬಲ್ಲೆ ಪೂರ ಒಂತೆ ಕಟ್ತೆರ್ ಅಂಚ ಕರಂಡು ತೋಜೊಡು. ಮೂಲು ಫ್ರಿಡ್ಜ್ ಇರ್ದ್ ಎಗ್ಗ್ ದೆತ್ತ್ ದಾದ ಮಲ್ತೊಂದುಲ್ಲೆರ್ ಗೊತ್ತುಜ್ಜಿ. ಚುಣ್ಣ ಪಲ್ಟ್ಯ ಒಂಜಿ ಮಯ್ಯ ಒಂಜಿ ಮಯ್ಯ ಪಲ್ಟ್ಯ ಅದು ಪಲ್ಟಿ ಆಗ್ತದ ಇದೇವಲ್ಲ. ಪಲ್ಟಿ ಒಂದು ನೋಡ್ತೇನೆ ನೀರು ಇಪ್ಪಡ ಇಪ್ಪಡ ಸಿಡ್ಲು ಅಭ್ಯಾಸ ಉಂಟು ನಿಕ್ಕೆ. ಯಾನ್ ಮೂಲು ಟಿಕ್ಕಾಗುಂದು ಪೆಪ್ಪರ್ ಪೊಡಿ ಮಲ್ತೊಂದುಲ್ಲೆ ಆರ್ ಪೂರ ಆಪೈಲ್ಗ್ ಆಪೈಲ್ಗುಂದು ಎತ್ತೊಂದುಲ್ಲೆರ್ ಪೊಡಿನ್. ಎಂಕಲ ಒಂಜಿ ತಿಕ್ಕಂಡು ಆಫ್ ಬಾಯ್ಲ್ ಅಂದ ಆಫ್ ಬಾಯ್ಲ್ ಅತ್ತು ಎಂಚಿನ ಒಂಜಿ ತಿಕ್ಕಂಡು ಸಿಕ್ಕಿದು ಲಾಭ ಬಂದು ತಿನ್ಪುನು. ಎಂಕ್ ಬೊಡ್ಚಿ ಪಂಡಲ ಎಂಕುಲೊಂಜಿ ಹಾಫ್ ಬಾಯ್ಲ್ಡ್ ಮಲ್ತ್ ಕೊರಿಯೆರ್. ಅಂಚ ಎಂಕ್ ಬೇಲೆ ಉಂಡು ಚಿಕನ್ ಟಿಕ್ಕ ಮನ್ಪೆರುಂಡು ಅಂಚ ಕಿಚನ್ಡೆ ಉಂತು ತಿನೊಂದುಲ್ಲೆ. ಏಳು ಮಂತ್ರೋಡು ಆಪಾಯಿ ತೂಲ ಕಾಂಟೆ ಫುಡ್ ಚಾಪಾಯಿ ಬತ್ತೆ ಗಂಟೆಗೆ ಬೊಕ ಒಂತೆ ಚಾನ್ಸ್ ತಿಕ್ಕಂಡ ಏತು ಪುಗಾರನ್ ವೆರಾಕ್ಲೆನಕುಲು ತನ್ನನ್ನು ತಾನು ಹೊಗಳಬಾರದು ಬಸವಣ್ಣೆ ಪಂತೆರು. ಎಂಕುಲ ಆಯುಷುಗ್ಲ ಫಸ್ಟ್ ಮಲ್ತ್ ಕೊರಿಯೆರ್. ಇತ್ತೆ ನೆಕ್ಸ್ಟ್ ಅರೆಗು ಮಲ್ತೊಂದುಲ್ಲೆರ್. ಓಕೆ. ಇನಿ ನನ ಎಂಕ್ ಮಧ್ಯಾಹ್ನದ ಅಟಿಲ್ ಆವೊಡು. ಇನಿ ನಮಕ್ ಚಿಕನ್ ಟಿಕ್ಕ. ಚಿಕನ್ ಟಿಕ್ಕದ ರೆಸಿಪಿ ಎಲ್ಲೆದ ವೀಡಿಯೋಡು ಶೇರ್ ಮನ್ಪುವೆ. ಇನಿಕ್ ಈತೆಕ್ ಈ ವ್ಲಾಗ್ನ್ ಮುಗಿಪುವೆ. ವ್ಲಾಗ್ ಕಂಟಿನ್ಯೂ ಆಪುಂಡು ಎಲ್ಲೆದ ವೀಡಿಯೋಡು ಬರ್ಪುಂಡು. ಓಕೆ, ಇನಿತ ಈ ವ್ಲಾಗ್ ನಿಕ್ಲೆ ಇಷ್ಟ ಆತುಂಡು ಪಂದ್ ಎನ್ನುವೆ. ಇಷ್ಟ ಆದಿತ್ತುಂಡ ಒಂಜಿ ಲೈಕ್ ಮಲ್ಪುಲೆ, ಅಂಚನೆ ಕಮೆಂಟ್ ಮನ್ಪುಲೆ, ಶೇರ್ ಮನ್ಪುಲೆ. ಪೊಸಬೆರಾದಿತ್ತುಂಡ ಸಬ್ಸ್ಕ್ರೈಬ್ ಮನ್ಪುಲೆ. ತಿಕ್ಕುಗ ಪೊಸತೊಂಜಿ ವೀಡಿಯೋದೊಟ್ಟಿಗೆ ಅಡೆ ಮುಟ್ಟ ಕಾತೊಂದುಪ್ಪುಲೆ. ಟೇಕ್ ಕೇರ್, ಬಾಯ್ ಬಾಯ್.